ಶಕ್ತಿ ಶಕ್ರು ನಂದಿ ಹೆಂಡಿರೋ ಭಕ್ತನಾಯ ನಂದಿ ಶಕ್ತಿ ఒక ఎంచినేవు నంది ఆహా శత్రు ಒಂಚೂರು ಮರ್ಯಾದೆ ಶೆಟ್ರು ನಗಲಲ್ಲಿ ಮಾತ್ರ ನೀವು ಹಿಂಗೆ ಎಲ್ಲ ಆಗ್ತಾರಲ್ಲ ಭಾರಿ ಬೆಚ್ಚಪಡು ಇಂದ ಒಂಜಿ ನೆನಪಿಪ್ಪಾಡು ಒಂಜಿ ಪಡ್ತುದು ಎಂಚನಾ ಇತ್ತ ಇತ್ತೆ ಒಡೆವೋ ಎತ್ತುದ ಬಾಕ ಓಡೆ ಬಂದ್ರೆ ನಮ್ಮ ಆಟೆಗೆ ಎತ್ತುದ ಅಂದು ದಾಲ ನಮ್ಮಟ ನಡಪ್ಪಂದಿನ ಕಾಲ ಎತ್ತಿದೆ ಖಾಲಿ ಬೆಂಚಿನ ಬುಕ್ಕೋರೆ ನಂಗಟ್ಟು ಬೇಲೆ ಆಗುವ ಸ್ಥಿತಿಗಿತ್ತ ಇತ್ತದುಲೆಗೆ ನಮ್ಮ ಇತ್ತು ಮಲ್ಲ ಅಂಗಡಿ ಮಲ್ತ ಇಡೀ ವರ ಊರು ನಿಂಚದುಲಿ ನಮ್ಮ ಆತು ಮಲ್ಲ ಕಣದ ಜನ ಉಂಡ ಎಲ್ಲ ಪಿರಾವದು ಮಾತ ಮಕರ್ ಮಾಡ್ತೀವಿ ಸೆಟ್ರು ಅಂತ ಕುರಿಯಾಗಟ್ಟು ಬೇರೆ ನೆನ್ನ ಏನಡ ಅಂಗಡಿ ಉಂಡಿಯಲ್ಲಿ ಏನಡ ಸಾಮಾನ್ದ ಅಂಗಡಿ ಆಮೇಲೆ ಜವಳಿದ ಅಂಗಡಿ ಈಮೇಲೆ ತರಕಾರಿದ ಅಂಗಡಿ ಟಮಾಟ ಮಾತ್ರ ನಮ್ದು ಎಂತ ಮಾಡ್ತೀನಿ ಸುರುಗು ಖಾಲಿ ಸಾಮಾನ್ದ ಅಂಗಡಿ ಎಲ್ಲಿಯ ಖಾಲಿ ಎಲ್ಲಿ ಹೋಗ್ತೀನಿ ಖಾಲಿ ಪೆಟ್ಟಿಗೆ ದಿದ್ದು ಮಾರುತ್ತಿತ್ತು ರಡ್ಡು ಪೆಟ್ಟಿಗೆ ಚೂರು ಲಾಭ ಅವರಿ ಸುಲಭತಿ ನಮ್ಮ ಸಕ್ಕರೆ ಮಾತಾನೆ ಅಂತ ಸಕ್ಕರೆಗೂ ಬೊಳ್ಳು ಕಲ್ಲದ ಪೊಡಿ ಬೇರಕ್ಕೆ ತೂಕ ಹೆಚ್ಚಾಗ್ತ ನಾನು ಬಜಿಲಿಗೂ ಬಜಾ ಉಂಡು ಪೊಡಿ ಮಲ್ತವ ಮತ್ತೆ ಬಲ್ತಾ ಅಂಡ ಹಾಗೆ ತೂಕ ಉಂಡಕ್ಕೆ ಇಂದು ಓಟ ಉಳಿತ ಐನ ಅಡಿ ಇಟ್ಟು ಬರ್ತಾವು ತೂಕುನಾಗ ಅಡಿದು ಬೇರೆ ಮಿತ್ತೆ ತೂಕುನತ್ತ ಮುಳ್ಳು ಹಂಚಿ ಗೊತ್ತು ಇನ್ನು ಮುಳ್ಳು ಅಡಿಕೆ ತುಂದಂದ್ರೆ ಒಂದೊಂದು ಪುಂಡಿ ಹಾಕಲ್ಲ ಅಂದೆ ಮಾತೆಲ್ಲ ಪನಿ ತಿಂದು ಇತ್ತು ಮತ್ತ ಇತ್ತಂದು ಬೊಕ್ಕ ನಮ್ಮ ಇನ್ನು ಇನ್ನ ಕನ್ನಡ ತುಪ್ಪ ನಂತೆ ಎಂಬುದು ನೆಯ್ ಇನ್ನ ಅಂಚಿಗೆ ತುಪ್ಪ ನೆಯ್ತ ಕತೆ ಗೊತ್ತದೆ ನಮ್ಮ ಪೋಪುನು ಇಂತ ಮೂಜಿ ಬೆರಳು ತೋಜ ಉಂಟು ಮೂಜಿ ಬೆರಳು ತೋಜ ನಿಂಜಾಣು ನೂತ್ತ ಇರುವುದ ನೂತ್ತ ನಲ್ಪದ ನೂತ್ತ ಅಜಿಪ್ಪದ ಮೂಜಿ ತರತ್ತ ಆಯ ತೂಣವೆಂಚೆ ಇತ ನೂತ್ತ ಇರುವುದೇ ತೊಂಡ ಬಜಿ ಕಮ್ಮಿದ ನೂತ್ತ ಅಜಿಪ್ಪದವಂತ ಹೆಚ್ಚಾಗ ನಮ್ಮ ಆಯಗಳಲ್ಲಿ ಮರ್ಯಾದೆ ಪ್ರಶ್ನೆ ಆಯ ನೂತ್ತ ನಾಲ್ಪದವೇ ತೊಂದು ನಿಜವಾದ ಮೂಜಿ ತರತ್ತೆ ಇಜ್ಜಿ ಒಂಜಿ ಅಂಡನೆ ಇಪ್ಪು ಐಕು ಕೊರೋನೆ ಕೈ ಮುರ್ಕಾವ್ ಐನೆ ತೋಜವು ನಮ್ಗೆ ನೂತ್ತ ನಾಲ್ಪದಿ ಪೂಜ ನಿಜವಾದ ಅಜಿಪ್ಪದವಿ ಅಜಿಪ್ಪದೇಗ ಒಂಜೇ ಅಂಟೆಗೆ ಇಂಚ ಮುರ್ಕಾಲ್ ಮಾಡ್ತಾವು ಆಯ್ ಮೂಜಿ ನಮ್ದು ಉಲೈ ಮೂಜಿ ನಮ್ದು ಅದೇ ನಮ್ದು ಅವು ಬುದ್ಧಿವಂತಿಗೆನ್ನ ಬೇರವನ್ನ ಅಂಚನೆ ಬೊಕ್ಕ ಒಟ್ರಾಸಿ ಹಾಕುದ ಒಟ್ರಾಸಿ ಮೇಲೆ ಕೆರಣ್ಣ ನಮ್ಮ ಕುದಾವ ತಿಕ್ಕಂದು ಆಟೆ ಐದು ಬೊಕ್ಕ ನಮ್ಮ ಒಯ್ನು ಮಾತ್ರ ಬೆರಕ್ಕೆ ಮಾಡ್ತಾರೆ ಹಾಕುದು ಇದು ದಿಂಜ ಬಿಟ್ಟು ಈ ಮೋಣಿಂದ ಮೆತ್ತುನೆಲ್ಲ ಬೆರಕ್ಕೆ ಐದು ಬೊಣ್ಣೆ ಉಂಟತಿ ಕೊಲ್ತಕ್ಕವು ನಮ್ಮ ಈ ಬೊಣ್ಣೆ ಉಂಟ ಮಾಡಿ ಬೆರಕ್ಕೆ ಅದು ಪರಿಮಳ ಬರ್ತದೆ ಅಂಚ ಬೊಕ್ಕ ನಮ್ಮ ಮಾತೆಲ್ಲ ಭಾರಿ ಜಾಗೃತವ ಸಂಪಾದನೆ ಏತು ಮಲ್ಪವನ್ ಮುಖ್ಯ ಏತು ಒರಿತವನ್ ಮುಖ್ಯ ಇತ ಈ ಊದುವತ್ತಿ ದೀಪ ಬೇರೆ ಬತ್ತಿ ದೀಪ ನಪ್ಪೇಸ್ ಅಂತ ಏತು ಬೋಡ ಅವು ಆರು ಒಂಜಿ ಗಂಟೆ ಮರಲ ಇದೆ ಒಂಜು ಗಂಟೆ ಎಂಕ ಮುಡಿಂಜಿ ಮೂಜಿ ದಿಂಗೊಳಿಗೆ ಅಂತ ಅವೇನ ಬಾಕಿ ಇಲ್ದತ್ತದು ದೇವರನ್ನು ಮಾತ್ರ ಇಂಚವರ ತೂದು ರಡ್ಡು ಬತ್ತಿನ ಗೊತ್ತಾದ ದೇವರ ಕೊಂಜಿ ಸುತ್ತೋಣತ್ತು ಅಂಗಡಿ ಪಿದಾಯಿ ಪಿರ ಒಂಜಿ ಸುತ್ತುವಣತ್ತೆ ಇಂಚ ಪತ್ತೊಂದರ ಅಂಗಡಿ ಒಂಜಿ ಸುತ್ತುವತ್ತೆ ಅವಾಗ ತೂಪುನಗ್ಲ ಎಂಚೇಳಿ ಸೆಟ್ರು ಬಾರಿ ಮಲ್ಲ ಬದುಕ್ತೆ ದಿನೋಲ ಬತ್ತಿ ದೀಪೇದು ಉಳಾಯಿ ಭಕ್ತನ ದೇವೇರೆ ಪಿರ ರಥೋ ಜಾಣ ಅಡೆಗೆ ಗೋಡೆ ಕುತ್ತು ಕುತ್ತಿನಂಡ ತಿಕ್ಕು ಜೀವ ಬೊಕ ಹೊರ ಪರಿಮಳ ಬತ್ತಿನ ಯಾವ್ದು ದೇವರ ತಾನೆ ಬಂತೇರ ಊದುವತ್ತೆ ಅಲ್ಪ ದೀದು ಅಂಚೆ ಇವತ್ತೊಡ್ಲ ದೇವರನ್ನ ಪಣ ದೀಯಲ್ಲ ಅಲ್ಲಿ ಊದುವತ್ತಿ ದಮ್ಮೋಟಿನ
ಹಾ ತುಳೆ ಹೆಂಚಿನ ಮಲ್ತನ ಓ ಅಲ್ಪ ತುಳೆ ಅವು ಬಟ್ಟಿಗಂಡ ಎಣ್ಣ ಓ ಅಲ್ಪ ತುಳೆ ಅಲ್ಪ ನಿಮ್ಮಲ್ಲ ಒಂದು ಜಾತಿ ಮಾರ್ಗಂಡ ಏರ್ನ ನಮ್ಮ ಓ ಇಂಚು ತುಳಿ ಆತಮಲ್ಲ ತೋಟ ಏರ್ನ ನಮ್ಮ ಇಂಚು ತುಳಿ ಈತಮಲ್ಲ ಮಾಲ ಇದೆ ಏರ್ನ ನಮ್ಮ ನಮ್ಮ ಉಂಟೆ ಎಣ್ಣ ಇದೇ ಪಾಲಿದ್ದೆ ನಮ್ಮ ನೋಡಿ ಮೆಲ್ಲ ಮದ್ಲೆ ಬಿಟ್ಟು ನಿಂತದ ಐತುಕೊಳ್ಳೋದ್ರಿಂದ ಅವು ಏರ್ನ ಎಣ್ಣ ಇಳವಮಿ ತೋಟ ತುಳಿ ತಾರೆ ತೋಟ ಏರ್ನ ಎಣ್ಣ ಪಕ್ಕ ಉಂಡೆ ಓ ಎಣ್ಣ ಏರ್ನ ಎಣ್ಣ ಎಣ್ಣ ಇಲ್ಲ ಚೂರು ಸಿಂದ್ರಿವತ್ತೇನೆ ರಾಮ್ ಹೂವೇಲಿ ಎಣ್ಣ ಕಣಕದ ಗಟ್ಟ ಎಣ್ಣ ಏನನ್ನು ಹೂವೇಲಿ ಪಾಡ್ದು ತೆತ್ತದು ಕುಣಿದು ಕಣಕದ ಕಟ್ಟಾಡ ಗೊತ್ತಾವಳಿಂದ ಎಣ್ಣ ನಂಗಂತ ಜಾಪುನು ಈರು ಬತ್ತಿನಿ ಬಡಿಕಾಯಿ ತತ್ತ ಓಜರ್ ಸಂಚಿ ನಮ್ಮಲೆತ್ತ ನಮ್ಕ ನಿಗ್ಲು ಉಳ್ಳಾಯಿ ಬಿಟ್ಟಿದ್ದು ಮಾತೇನ ಗಂತ ಜಾಪುನು ಆಡ ಮಲ್ಲತ್ತ ಎಣ್ಣ ಉಂಡೆ ಈತು ಮಾತ ಉಂಡು ಮಾರೇ ಚೆಪ್ಪ ಮುರಾನಿ ಮುಟ್ಟ ತೂಪೆ ಕೆಲೆಂಜಿ ಗಿಡ ಮಸ್ತಿ ಬೇರೆ ಜನ್ನಿ ಅಂಗಡಿ ಬಾಕಿಂದ ಕುಳ್ಳು ಬಾಯಂಗ ಕಾಂಡ ಇತ್ತು ನೆಟ್ಟು ಮೂತಿ ನೋಡ್ಕೊ ಬಾರಿ ಜನ ರಿಯರ ಬುಸೋತಿ 10 ಜನ ದಾನೆನ್ ತೂಪೆ ಓ ಅಲ್ಪಂಜ ಅಸ್ವಸ್ಥ ಕಟ್ಟೆ ಅಸ್ವಸ್ಥ ಕಟ್ಟೆ ಒರಿಯ ಕುಳು ಅಷ್ಟೇವು ಅಶ್ವತ್ಥ ಕಟ್ಟೆ ಅಲ್ಪ ಅವರಿಗತ್ತ ಹುಳ್ಳು ಜನ 5 ವಾ ಜನ ವಾ ಬೇರೆ ಇಂದು ಎನ್ನ ಅದೃಷ್ಟನ ಆಯನ ಅದೃಷ್ಟನ ಹೊತ್ತು ಅಲ್ಲಿ ಪುನಗನೇ ನಂಗ ಈತ ಜನ ನಮ್ಮಲ್ಲಿ ಪಡಿತ ನೇತ್ ಜನ ನಮ್ಮ ಇನ್ನು ಮಾತ್ರ ಆಲೋಚನೆ ಕೊಡು ಅಂಚ ನಮ್ಮಲ್ಲಿ ಪಡಿ ಕೊಡ್ಕೊಂಡು ಡೈ ಬರ್ಪೇನ ಹೋದ್ ಕೇಂಡದ ಪಾತ್ಯಾರ ನಮ್ಗೆ ರಟ್ಟು ಲಾಭ ಒಂಜಾಯ್ ಪ್ರತಿ ಜನ ಆಶ್ರಯ ಉದರ್ ಮಲ್ಲೆ ಶೆಟ್ರು ಬಯಸ್ತಾರ ನಮ್ಮ ಬೇಲೆ ನಮ್ಮ ಒಂಜಿ ಕಲ್ಲಿಡು ನಟ್ಟು ಕುದುರ್ಕೊಂಡು ಹೋಗ್ಬಿಡು ತೂಪುಡು ಕೇಳು ಒಕ್ಕ ತುಕ್ಕ ಚಿಂತೆ ಇಲ್ಲದವನಿಗೆ ಸಂತೆಯಲ್ಲೂ ನಿದ್ದೇನೆ ನೀನು ಯಾರಯ್ಯ ನೀನ ಸಾಮಾನ್ಯ ಪುರುಷನು ಸಾರಿದೆಯಲ್ಲಿದ್ದ ಏಕೆ ಬಂದವನು ಕೊಡುವಿ ಮಲತಡಿ ಮಲಗಿರುವುದೇನೋ ಕೊಡುವಿ ಮಲತಡಿ ಮಲಗಿರುವುದೇನೋ ಒಳೆಯುತ್ತದೆ ಮುಂದಿಹುದು ಚಿಂತೆಯೇನು ಯಾರಯ್ಯ ನೀನು ಯಾರಯ್ಯ ನೀನು ಯಾರಯ್ಯ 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 ನೀನು ಯಾರಯ್ಯ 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 ಏರಣ್ಣ ಕುಟುಂಬದ ಏರಿ ಎನ್ನಡಬೇಕೇನು ಏನ ಕುಟುಂಬದ ಮುಂದೆ ಏರುಳ್ಳೇರು ಹೀರೇನು ಗೊತ್ತಾಯ್ತು ಓ ದೇವರೇ ಏನಡಲ್ಲಿ ಪ್ರಶ್ನೆನೇ ಎತ್ತಾರಣ ಏನು ಗೊತ್ತಾ ಇದ್ದ ಈ ತಾಮ್ರಲಿಂದ ತೊಡಸವಣಿಗರು
ಗುತ್ತು ಜನಗಳು ಉಳ್ಳೇರು ಬಂಡಲ್ಲ ಮಾತ್ರ అంటే ఏనుగుల గుర్తించిందా ಏನೆಲ್ಲ ಹೊತ್ತಿನಿಂದ ಅದು ಪ್ರಚಾರದ ನರಮ್ಮನೆ ಅಂತ ಆತ ಪ್ರಚಾರದಾರಿ ಯಾಕ ಈ ರಾತು ಪ್ರಚಾರದಾರಿ ಇದು ಏನು ಗೊತ್ತಾಯ್ತು ಮೂಲ ಈ ಊರುಡು ಉನ್ಪುಣೆಯಾಗ ತಿನ್ಪುಣೆಯಾಗ ನಿಗಂಟು ಗೊತ್ತು ನಾನು ಹೇಳಿ ಈ ಅಟಿಲಿಗೆ ಹೋಗ್ಬಾರೆ ಅಂದೆ ನಾನು ಅಟಿಲು ವಯಸ್ಸನ್ನ ಅಡಿಗೆ ಉಂಟು ಏನು ಅಡಿಗೆದ ಬರ್ಲಿ ಯಾಕಂದ್ರೆ ಮನೆ ನನಗೆ ಅತ್ತು ಒಲ್ಲ ಆಯ್ತ ಬಗ್ಗೆ ಹೋಯ್ತು ಅಡಿಗೆ ಬರ್ತದೆ ಉಣ್ಣೋಡ್ನಂಡೆ ಆಗ ಅರಿ ಸಾಮಾನು ವರ್ಷ ಫೋನ್ ಕೊಂಡೋಡ್ನಂಡೆ ಅಂಗಡಿ ಬರೋದು ಇದು ಅಂಗಡಿದಾರೆ ಅಂಗಡಿ ಬಜ್ಜಿ ಅರಿ ಸಾಮಾನು ದತ್ತು ಬೇರೆದಾರೆ ಬೇರೆ ಒಮ್ಮೆ ಸ್ವಲ್ಪ ಮಲ್ಲ ಒಂದು ಅರಿ ಸಾಮಾನು ಅಂಗಡಿ ಇದ್ದ ಅಂದೆ ಅವು ಎಣ್ಣವು ಅವು ಅಲ್ಪ ನೀ ಪಾತ್ರದ ಅಂಗಡಿ ಇದ್ದ ಅಂದೆ ಎಣ್ಣವು ಏನ ಪಾತ್ರದ ಅಂಗಡಿ ಎಣ್ಣವು ಅಂದ ನಾವು ಮುಲ್ಪತ್ತಲ್ಲ ಬಳ್ಳಿ ಬಂಗಾರದ ಅಂಗಡಿ ಇದ್ದ ಅಂದೆ ಎಣ್ಣವು ಈರ್ನವಿ ಎಣ್ಣವು ಅತ್ತೆ ಅದು ನನ್ನ ಪತ್ತು ಪೆಟ್ಟಿಪಾಡ ಇರುತ್ತೆ ಏನೇನು ನೀರು ತೋಜೆ ಎಂತ ಆತ ಮರಲಿಚ್ಚು ಏನೇನು ಎಣ್ಣವು ಅತ್ತೆ ಜನವಲ್ಲ ಅವಳನ್ನು ಪೊಕ್ಕಡೆ ಪೊಕ್ಕಡೆ ಬಿರಲು ತೋಜ ಅದು ಉಂದೆಲೆ ಕಿರ್ತಲೆ ಮಿರ್ತಿನೆ ಬಂದದ್ದು ಅಂತ ನಮ್ಮನೆ ಜನ ಅಂಚಂಡ ಈತು ಪೂರ ತೋಜ ಅವನು ಈರೇರು ಒಂದು ಕುದರ್ ಉಂದುಂಡತ್ತೆ ಶೆಟ್ರ ಈರಿ ಈರಿ ಶೆಟ್ರಿ ಅದು ತೀರಿ ಶೆಟ್ರಿ ಅತ್ತದ್ದು ಶೆಟ್ರಿ ಯಾನ ಮತ್ತು ಉಬ್ಬಳಿಟ್ಟು ಹೊತ್ತನ ಮಾರ್ಗ ಕಣ್ಣಿಗೆ ಪುಣೆ ಇದು ಜಾತಿ ಶೆಟ್ರಿ ಶೆಟ್ರಿ ಶೆಟ್ರೈ ಅವು ಆಗ್ತದೆ ಅವಳ ನಂದಿ ಶೆಟ್ರ ಮರ್ಯಾದಿಂದ ಮರ್ಯಾದಿಂದ ಗೊತ್ತು ಪಂಜಿ ಶೆಟ್ರಿ ನಂದಿ ಶೆಟ್ಟಿಯ ನಂದಿ ಶೆಟ್ಟಿ ಅನ್ನಂದಿನ ಮಸಾಲ ಮಾಡಿದ್ದೆ ನಮಗೆ ಆ ನಂದಿ ಶೆಟ್ರಿ ನಾನು ಬಾರಿ ಬೇರೆ ಬಾರಿ ಬಿದ್ದಾರ್ದೆ ಅಂದ ಇನ್ನೊಂದು ತೂಣ ಮಾರೆ ಒಂದು ಗತಿ ಜನ ಎಲ್ಲ ಗೊತ್ತೋದ್ವಾ ಇವಾಗ ಬಡ್ದತ್ತನೆ ಹೇಳ ನೀವು ಮಾಮೂಯನು ನನ್ನ ಗ್ರಹಗತಿ ಕ್ರೂರ ಮಾಮೂಯನು ಎನ್ನ ಗ್ರಹಗತಿ ಕ್ರೂರ ವಿಭಾಗ್ಯ ನಾನು ವಿಭಾಗ್ಯನ ಬೆಸರು ನಾ ಬೇಡುವೆನು ಎನಗೊಡಗಿ ಸಹಾಯ ನಾ ಬೇಡುವೆನು ಎನಗೊಡಗಿ ಸಹಾಯ ಹೇ ಭಾಗ್ಯವಂತನೇ ಮಾ ಉಪಕಾರ ಹೇ ಭಾಗ್ಯವಂತನೇ ಮಾಡು ಉಪಕಾರ ಎನ್ನ ಬಗ್ಗೆ ಪನ್ಪಿನಂಚಿನ ವಿಚಾರದಾದೊಂದು ಪಲ್ಲೆ ಯಾನು ಬಡವು ಗಾತ್ರ ಬಚ್ಚಿರೆಡು ಮೂರು ಎತ್ತಿಚ್ಚಿನಾಯಿ ಏನನ್ನು ಲೆಪ್ಪರೆ ವಿಭಾಕರೆ ಎಂದು ಲೆಪ್ಪುವೆರು ಬಡವಗೂ ಬಾಜಿಯಲ್ಗೂ చెప్తున్నా ಮಾರೆ ಅಂಚತ್ತಿ ಅವು ಹೆಚ್ಚಾನಂದಾಂಡು ಏರಾಳ ದಾನ ಕೊರುವೆರ ತೂಕಾಂದು ಯೋಚನೆ ಮಾಡ್ತಾ ನಿದ್ರೆ ಮೂರು ಜೆತ್ತಿನಾಯಿ ನಿದ್ರೆ ಬರ್ತದೆ ಸೀನಿಯರ್ ದಾಲಕ್ಕೆ ಅಂತ చెప్తా ಬಡವ ಕಟ್ಟೊಂದು చెప్తా ನಿದ್ರೆ ಆಗ್ತದೆ ಅಂದು ಉದಾಹರಣೆ ಒಂದೊಂದೇ ಮೂಜಿ ದಿನಾಂಡು ನಾನು ತಗೊಂಡ ನಿಮ್ಮ ಮೂಜಿ ದಿನ ನಾನು ನೇಲೆ ಪತ್ತು ಓದಿದ್ದ ಎಂಚ ಅದು ಕೆಲವರು ಕೊಕ್ಕಡೆ ಬಂದ್ಕೊಡೋಣಮ್ಮ ಕೆಲವರು ಜೋಡು ಕಟ್ಟಿತ್ತಿಲ್ಲ ಉಳಾಯ್ದ ಗೊತ್ತಾಗ್ಬಿಟ್ಟು ಅಂದು ದಾಲ ಗೊತ್ತಾಪ ಜೊತೆ ಇತ್ತೆ ಎಂಕ ಶಕ್ತಿ ದಾಲ ಇಜ್ಜಿ ಅವರ ಮಾತ್ರ ಇಂಚ ಶಕ್ತಿ ದಾಲ ಇಜ್ಜಿ ಪೂರ್ಣ ಮಾರ ನೀರು ಬಣ್ಣ ಕಟ್ಲೆದಲ್ಲೇ ಕಾತ ಅವು ಅಂಚೆನತ್ತೆ ಬಚ್ಚೆಲೆ ಇಚ್ಚಾಂಡ ಕೆಲವು ಸರಿ ಅಂಚೆ ತೋಜ ಉಂಡು ಅಂಚಾದು ಕುದಾರದಿಂದ ವಿಭಾಕರೆ ವಿಭಾಕರೆ ಇದು ಉಜ್ಜಯಿನಿಗೆ ಹೇಳಿದ್ದಾರೆ ಉಜ್ಜಯಿನಿ ಏನು ಉಜ್ಜಿನೆಲ್ಲ ಗೆದ್ದಿದ್ದು ಉಜ್ಜಂದ್ರಿಲ್ಲ ಉಜ್ಜಯಿನಿ ಉಜ್ಜಯಿನಿ ಊರು ಅಂಚಿ ದಿಂಚಿ ಬರ್ತೀನಿ ಈ ಕಲ್ಪಾರ್ದು ವಿಡಿಯೋ ಉಂಟು ಬರ್ತಾ ಸ್ಥಿತಿ ಬರ್ತಾರ ಮಾರೆ ಎನ್ನ ಗ್ರಾಹಕತೆ ಆಳಾಂಡು ಅಂಚ ಪೂರ ತಿಂಗಳು ಅಂತ ಬರ್ತೀನಿ ಗ್ರಾಹಕತೆ ಎನ್ನಂದ ನೀನು ದುರ್ಬುದ್ಧಿ ಹೆಚ್ಚಾಡ ನಾನು ಇಜ್ಜ ಪಂಚದಾಲ ಮಲ್ತುಜಿ ಗ್ರಾಹಕತೆ ಆಳಾದ ಇಂಚ ಪೂರ ಸ್ಥಿತಿ ಬರ್ತೀನಿ ಜವನಿಟ್ಟೆ ಬಲ ನಂಬೋಲಿ ಇನ್ನೊಂದು ಈ ಪನ್ನೆಡು ಕೂಡ ನಂಬೋಲಿಯ ಗ್ರಾಹಕತೆ ಬಂಡ ಎಂಚ ಎಂಚ ಎಂಕ ಶನಿ ಬರ್ತೀನತಿ ಎಂಚ ಶನಿ ಬರ್ತೀನತಿ ಸತ್ಯ ಸತ್ಯ ದುಮ್ಮು ಇತ್ತದಲ್ಲ ದುಮ್ಮು ಮಾತ ಬೋಡ್ತಿನ ಇತ್ತದು ಇತ್ತಿನ ಇಂಚಿನ ಸ್ಥಿತಿಗೆ ಬರ್ತೀನಿ ಅಪಣಂಚ ಮತ ಇತಿ ಈರ್ನಡೆಗೆ ಬರ್ತಿರಂದ ಶನಿ ಬರ್ತಿನ ಇಲ್ಲದ ಬರ್ತಿನ ಎಟ್ಟೆಗೆತ್ತಿ ಅಂದು ಪಂಪೇರು ಎಂಕ್ಲ ಮುರಾಣ್ ತುಂಬ ಅನುಭವ ಒಂದು ಅಂಚ ಅಂಚಾಂಡ ಎಂಕ್ ಒಂಜಿ ದಾತಲ್ಲ ಪಂಜಿಗೆ ಪಾಡಿಯಾರಂದಾಂಡ ಯಾನ ಮೂಲೆ ಉಪ್ಪು ಎಂದು ಇಲ್ಲೇ ತೂಕ ಆಲೋಚನೆ ಆಯ್ತು ಬಚ್ಚೂರುಂಟು ಬಾಬಾತೆ ಶನಿ ಬರ್ತೀನಿ ಏನಂತ ಈಸೆ ಅಂದವು ಇಂಥ ನಂಗೂ ಬರ್ತಾನೆ ನಂಗಿದೆ
ಚಿತ್ರ ಓ ಶನಿ ಪತ್ತಿನಾಗ ಉಪಕಾರ ಮಾಡ್ತಿಲ್ಲ ಒಂಜಿಕ್ ನಾಲ್ಕು ಎಡಮ ಮಣಿಪಚ್ಚಿ ನಮ್ಮ ಇಕ್ಕಂದೇರಲ್ಲೇ ತಗೊಂಡಾರಲ್ಲೇ ಎಲ್ಲ ನಮ್ಮ ದೌರ್ಬಲ್ಯ ನಿನ್ನೆಗ ಈಗ ಒಂಜಂಗಡಿ ನಾಲ್ಕಂಗಡಿ ನಾಲ್ಕಂಗಡಿಲ್ಲ ಬಾಗಿಲು ಹೊಡ್ಲಿಕ್ಕೆ ತೀರ್ಮಾನದಲ್ಲಜ್ಜಿ ನಾನಲ್ದ ಬನ್ನಿ ಈ ಶನಿವತ್ರ ಏನಿತ್ತೆ ಗೊತ್ತಾಯ್ತು ಎಕಡೆ ಬಂದೆ ಪಾಪ ಹುಡುಗಿ ಇಂಚೊಲ್ಲೆ ತೂಕ ಆತೇರ್ಪಾಗ ಎಲ್ಲ ದಾಲ ಕತ್ತಿದ್ದೆ ಲೆತ್ತೋಗಿ ಎಕಡೆ ಅಂತ ಬಂದಿತ್ತೆ ಇದಕ್ಕೆ ಏನಿ ದಾದ ಅನ್ಕೊನಿ ನಮ್ಮ ಆರ್ದಾಗ ಏನಂತ ತುಂಬೋಬಿಯ ಆರು ಮಂಡ್ಯರು ಸೆಟ್ರೆ ಇರ್ನಮ್ಮನ ಸಾವು ಲಾವು ಇತ್ತ ಬಡವು ಲಾವು ಈರ್ ಪನ್ಯವು ಈರ್ನ ಮನಸ್ಸು ಆ ಒಂದು ಅಂಚನ ಈಗಲೇ ಏರ್ ನಮ್ಮನ ಸಾವುದ ಲಾಪುದು ಮನಸ್ಸಾವು ಅವು ಯಾ ನೀರು ಬಂದಾಗಲೇ ತಿಳಿದೆ ಲೆಕ್ಕ ಇರುತ್ತೆ ಇವಿ ಎತ್ತು ಬಡ ಊರ್ಲೇನದ ಅದು ಲೆಕ್ಕ ಇಲ್ಲ ಕಂದಿನಿ ಏಪಲ್ಲ ಬಂಜಿ ವಿದ್ಯೆ ಅಂತ చెప్పారు ಅವ ಬಂಜಿ ನಮ್ಮ ಈತ ನರಕಾರ ಮುಂದಾಯ ದಯ ತಿನ್ನರಿಗತ್ತೆ ಆ ಬಕ ಸುತ್ತಾಯ್ತು ಬಕ ಎಂಡ ಈತ ಬುರಂದು ಒರಿಯಾಗ ಬಡ ಕೊರಮ್ಮನವು ದಾಯ ಮತ್ತಿನಾಗ ಮಾತ್ರೆಲ್ಲ ಕೊರನ ಈರ್ನ ಪುದರ್ ಊರಿಗೆ ಮಾತ್ರೆಲ್ಲ ಅನ್ನದಾನ ಕರೆನ ಛತ್ರತ್ತು ಅತ್ತ ನೀರ ಬುದ್ಧ ಮಾತ್ರೆಲ್ಲ ಅವ್ರ ವಿದ್ಯಾರ್ಥಿ ಮನಸ್ಸು ಎಟ್ಟೆತ್ತ ಎಂಕ ಅಂದಾಜಿಂದ ಏನೇನು ಏತೈತು ಕೊರೋಡು ಮಂಡ್ಯ ಚಾಂಪು ಏನ್ ಸಗದ ಎನ್ನಟ್ಟು ಬಲ ಮನಸ್ಸು ಮುನಿ ಕೊರ್ಕ ಬೆಂದದು ಅಪ್ಪಸಂತ ಅವು ಕಂಡು ತಿರುವು ಬೇಲೆ ಬಂದಲ್ಲ ಮಗ ಸದ್ಯವ ದಾರ ಬೇರೆ ಅನ್ಕೋಚ್ ಉಳ್ಳೋಡು ಬೊಕ್ಕ ತೂಕ ಆತೇನೆ ಆತೆ ತಿಂಪಿನ ಕುಳ್ಳು ಆತೇನಾ ತಿನ್ಪುಡಿ ಕೊತ್ತ ಕುಳ್ಳು ರಡ್ಡೆ ಮೇಲೆ ಎಂತ ತಿನ್ಪುಡಿ ಕೊತ್ತ ಕುಳ್ಳು ಆತೇನಾ ಅದದ್ದು ಬೇಲೆ ಇಚ್ಚಿ ಬಂದರತ್ತ ಅಂಚಾಪುಜವು ನಮ್ಮ ಅವು ಆತಂತಾಗ ಬೇಲೆ ಬರಂದೆ ಬಕ್ಕಡೆ ತಿಂತಾನು ನಿಕ್ಕು ಯಾನ್ ತಿನ್ಪಾಯಿ ನಿಕ್ಕು ಕೊರ್ನೆಗೆ ಬೇಲೆ ಕೊಂಡು ಬೆನ್ನತ್ತೆ ನಿಕ್ಕ ದಾದ ಗೊತ್ತುಂಟು ತೂಕ ಅವ ಇತ್ತೆ ಬೇಲೆ ಎಂಚಿನೊಂದು ಬೊಕ್ಕ ಇತ್ತೆ ನಡುವ ನಾನು ಅದು ಉಚ್ಚಾರ ಉಂಡೆ ಮಾರೇ ಇತ್ತೆ ಎಂಕಲ ಇರೆಲ್ಲ ಲೆಕ್ಕದ ಇಪ್ಪು ನಮ್ಮ ಎಂಕಲು ಬಟ್ಟಂತ ಅನ್ಕೊಂಡತ್ತೆ ಇರೇ ವರ್ಷ ಮರಲ್ಲ ಇರೇದು ಒಯ್ತುಲ ಬಣ್ಣಾರೆ ನಮ್ಮ ಇರೇ 6 ಜನ ಒಂಜಿ ಕಟ್ಟಾಡ್ದು ಒಂಜು ಇಪ್ಪು ದಿನಕ್ಕೆ ಒಂದೊಂದು ಕಟ್ಟಾಡ್ದು ಒಂದೊಂದು ಇತ್ತು ನಾನು ನಮ್ಗೆ ನಷ್ಟ ಏರು ಬನ್ನಿ ಮೋಸ ಅಂದು ಮೋಸ ಅನ್ನಂಡು ಅರ್ಧದೆತ್ತನ ಮೋಸ ಒಂಜಿ ಕಟ್ಟಾಡ್ದು ಒಂಜಿದೆತ್ತನ ಮೋಸ ಇಚ್ಚಿ ಅವ್ ನಮ್ಗೆ ಬೋಡಾದಕ್ಕ ಏರು ಯಾನು ಎಂಕೆ ಎಣ್ಣೆ ಇಲ್ಲ ಬೋಡದ್ದೆ ಪುಣ್ಣ ಯಾನು ಈ ಭತ್ತನಾಗ ಬೋಡದ್ದೆ ಪುಣ್ಣ 5 ಒಂಜಿ ಹೋಯ್ತದು ಮತ್ತೆ ಬಳಸಿದ ನುಪ್ಪುದ ಕಣ್ಣಿಡುದು ಅಂದಲೇ ಕಾಂತಿ ಒಣಸು ಮಲ್ತೇತಿ ಮಂಜರಂತಿ ಮಂಜರ ಉಂಡ ಎಂಪಂಜಿ ಮೂತಿ ಕೊಡ್ತೀಯ ಈರು ಬಣ್ಣತ್ತ ಅನ್ಬೇಕ ದಾಯ ಗುರ್ಚಿ ಅಂತ ಅಂಚ ಒಣಸು ಮಾತ ಕೆಲವರಿ ನುಪ್ಪುಲ ಬರಲ್ಲಿ ಅನ್ನ ಇತ್ತು ಉಂಡಿ ಬಿಟ್ಟು ಬಾಯಿ ಹಂಗಾರ ಶುರು ಮಾಡ್ತೀವಿ ಎದಕ್ಕಪ್ಪೋ ಮಿತ್ತು ಜಪ್ಪು ಅಂತೆ ಅವತ್ತಿ ಇದು ಆನಂದ ಸರಿತೀಯ ಎಕಡು ಮಾತಂತೆ ಮೋನೆ ಬಾಡುದಿತ್ತು ಉಂಡುದು ಮಾತ ಮೋನೆ ದಿಕ್ಕದು ಒಣಸಾದು ಕುಳ್ಳುದು ಬಚ್ಚಿರ ಮಾತ್ರ ಕುಳ್ಳುದಿ ಆನೆ ಮೋನೆ ತೂಪುಣಿಂಚು ಒಂಜಿ ಪುರ್ಕ ಸೊನಿ ಬೇತೆ ಛೇ ಲತ್ತ ಜವನಿ ಕೊಂಡಾಟ ಈರು ಇಂಚು ಗಂಟ ಎಂಚು ಇಂಚಿನ అంటే ఇరెడుతుల పొరులొందు ఇరుబర్లే ఈరు పొరులే ఇదే ప్రాయంలో ఒట్టాపిది ఈరడ మణిపందల్లి ఈర్న మోండి ఈరు బಣ್ಣది ಪ್ರಾಯ ಆಗ್ತದೆ ಈಗ ಬಣ್ಣ ವರ್ಕ್ ನೀನು ಪ್ರಭುತ್ಲೇಗೆ ಕಡಿಮೆಂಟು ಕೊಲ್ಲೆನೈನ ಬುರ ಹೊತ್ತಾಪು ಅದು ಮಲ್ಲೆ ತೆಚ್ಚಾಲ ಈ ಕೊರ್ಲು ಕೊಡ್ಲಿ ಐದು ಮೇಲೆ ನಾವು ಮಂಡೆ ಹೆಚ್ಚಿ ಕೋಟೆ ಉಂಟು ಬಣ್ಣ ವರ್ಕ್ ಒಳ್ಳೆ ನಮ್ಮ ಪಾತ್ರ ಹೊಡೆದಿದ್ದು ಮುರ್ಕ ಹೊಡವು ರಕಾಲೇ ಗೊತ್ತೆ ಒಟ್ಟಲ್ಲಿ ಒಬ್ಬೇ ಬೋರ್ದು ನಾನು ಅನ್ಕೊಂಡು ಮುಗುಳು ಲೆಕ್ಕ ತಿಂಗಳು ನಾಡ್ದು ಉದ್ದು ಹೇಳ್ತೀನಿ ಇನ್ನು ರಕಾಲ
ನಮ್ಗೆ 75 ನಮಿಂಚಾನೆ ಅಂದಾಜಾರೆ ಈಗ ನಿತ್ಯ ತಿನ್ನೆಲ್ಲ ಅಪರೂಪದ ಅಂಚನೆಲ್ಲ ಕಾಡಿ ಅದು ಮೂರ್ತೆ ಅಂತಾನೆ ಎಟ್ಟೆವು ಇನ್ನು ಇಡಿಕ್ಕ ಬರಲಿಲ್ಲ ಅಂತ ಸಮಸ್ಯೆ ಯಾನ್ ಇತ್ತು ಬಂದಿದೆ ಇರುತ್ತೆ ನಮ್ಮ ಲಾಭ ಐತಂತ ವೈಕಲ ಕೈವಾಡ್ರವಲ್ಲಿ ಹೆಂಗ ಮದುವೆ ಮಾತ್ರ ಹೋಗ್ತಿದ್ದೀರಿ ಕೊಡ್ತಿ ಮಗಲ್ಲ ಅಲ್ಲಿ ಓ ಅಂದ ಎಲ್ಲಿಯ ಪ್ರಾಯದಂಚಿನ ಇತ್ತಾಂಡ ಮಲ್ಲ 14 ಓ ಅಂದ ಮಗಳೇ 14 ಆಂಡು ನನ್ನ ಕತ್ತಲ ಏನನ್ನು ಲಾಯ್ಲೆ ಪೋರ ಎಂಚಿನಿ 14 ಮಗಳೇ ಚಕ್ಕು ಜಾವನ್ ಅಪ್ಪಣ್ಣ ಆಳು ತೋಡಾಡು ಓ ಆಣ್ ತೋಡ ತಿಕ್ಕೆ ತಿಕ್ಕಂಡೆ ಹಾ ಇರೇ ತಾನೆ ಎಕ್ಕು ತಾರಪ್ಪನೆ ತತ್ತನಲ್ಲವರೇ ಆ ನಾವೊಂದಲ್ಲ ತತ್ತಂದಲ್ಲ ಕೋಟಿಗೆ ಹೊರಪಂಡಲ್ಲ ಇರೇ ಹೊರೆ ನಿಕ್ಲೇದು ಭಾಗವತರ್ನಲ್ಲೇ ದೇವರನ್ನ ಜವರೇ ದಾಯ ಬಂದ ನಿಕ್ಲು ರಾತ್ರಿ ಇಲ್ಲ ಇಪ್ಪರೆ ನೀವು ರಾತ್ರಿ ಮೂಳು ಮಂಚ ಹೊಡಿಯ ಗರಾಣ ಕೊಡೋ ಮುಂಚ ಅಂತ ಅಲ್ಲಿ ಎನ್ನ ಮಗಲು ಪಜೆ ಹೊಡಿಯೋನು ಕೊಡ ಓಡ್ತಿ ಪಗಲು ಬಿಡಿಸೋದು ಎಂತ ಪಗಲು ಬಿಡಿಸೋದು ಅವೇಂತ ಅಂದಾಜ ಆಗ್ತಾನೆ ಇತ್ತ ಈರಟ್ಟು ಶುರು ಒಂದು ಜಪ್ಪದು ಬೇರೆ ಆರ್ಲ ಈರ್ಲ ಪಜೆಲ್ಲ ದಿಕ್ಕು ಜಾರಿ ನಿಗಲೇದು ಗಾಣ ವೈದವ್ಯ ಬೊಕ್ಕ ಎಂಚಿನ ಇದು ಗಾಣ ಮಾಧುರ್ಯ ಯಕ್ಷ ಭಜನೆ ಮುಂದೆ ನಿಗಲು ಅತ್ತೆ ನಿಗಲು ಪಗೆಲ್ಲ ಇಲ್ಲ ಇದ್ದೇನೆ ನಿಗಲ ಮುಟ್ಟಂಚ ನಿಕ್ಕುದು ಇಲ್ಲದಲ್ಲಿ ನನ್ನ ನೀ ದುಮ್ಮು ಒರ್ಮ ತಿಂಗೊಳ್ಳುತ್ತಾರದ ನತಿ ಮುರಾಣಿ ಮಾತೆರ್ಲಿಲ್ಲ ಒಡ್ಡಿದ್ರತ್ತ ಪದ ಮಾತೆರ್ಲಿಲ್ಲ ಅಲ್ಲಿತ್ತೀರತ್ತ ಮುಖದ ನಿಗಲೇವರು ಆಣವರು ನಮ್ಮ ದುಮ್ಮೋರಿಂದತಿ ಮಡು ಪುಗೆಲ್ದಿದ್ದು ಉರುಡಿಕ ಬಲಿಯುತ್ತದೆ ನಮ್ಮ ಅಂಗಡಿ ಒಳ್ಳೆ ಒಂದು ದಾಯ ಬಲಿವರೋಗಿ ನಮ್ಮಲ್ಲೇ ಪುನಃ ದಾಯಿ ಈರಗೀತು ಅನ್ನ ಯಾಣ ಇನ್ನೇ ಒಂದಿತ್ತೆ ఆయన మోనేతు యారా అబ్బగా ఆయన बोलता है ना दालना कुला गोत्र ఈరడ మణిపల్లి కుల గోత్ర ఎంకులు జాతి ಎಂಕ್ಲ ಕಟ್ಟುಕಟ್ಟಲೆ ಇದ್ದ ಎಂಕ್ಲು ಒಲ್ಪದಲ್ಲ ಎಂಕ್ಲು ಇಲ್ಲ ಪುಡೆ ನೀಂಚಲ ಗತಿದ್ದಾನೆ ಅಂದ ನಾನು ನೋಡಿ ಎಂಗ ನಮ್ಮ ಇಲ್ಲಡಿ ಅಂತಿ ಅಲ್ಲಿಗೆ ದೇವರು ದೇವರನ್ನು ಇಲ್ಲಲೇ ಉಳ್ಳವು ಬಾಬ ನಮ್ಗೆ ಎಂಚಲ ನಮ್ಮ ಈ ಒಂಜಿ ಬೊಲ್ಸು ಇದೆ ಕೈತಾಡೆ ಬರ್ತದೆ ನಾಂದಾಯ ಬಿಡು ಖರ್ಚಿದಂತೆ ಮದುವೆ ಆಗೋದು ಕಮ್ಮಿ ಮಗಳು ಅವಳನ್ನು ಮಾರೆ ಅಲೋಲಿಕ ಆಲೋಳು ಆಲೋಳು ಕುದ ಆಲೋಳು ಒಂದು ಲೆಪ್ಪಣೆ ಅಲೋಲು ಓಲ್ಲ ಮಗ ಚಂದಿರೋದನೆ ಮಗಳೇ
అందతి ఐ ఆలోలి కందలు ఎత్తురు దాదాపుడు ఆలోలి కండు కుదర్ మగ కొండాటోడైన చున్ను మాల్తిని ಈ ಏನಾರ ತುಂಡವಲ್ತಿನ ಕುದರಿ ಕೈ ಮುಗಿಯುಂಡಿ ಮಗ ದೇವರಿಗೆ ಅನ್ಕೊಂಡು ಅದಾನೆ ಈ ಎನ್ನ ಕಾಲದ ಭಾಗ್ಯದ ಬಂಗಾರ ಅಂದ ಅವಿಂಚಿನ ಬರಂತರ ಚಂದಿರಾನನ ಈ ಬಜಿ ಆಲೋಲಿ ಕತ್ತು ಪಕ್ಕ ಈ ಚಂದ್ರಲೇಖ ಮೋನೆ ಎತ್ತನಾಲ್ ಓ ಐಕಿನ ಚಂದಿರ ವದನೆ ಚಂದ್ರ ಆನನೆ ಪಕ್ಕ ಚಂದಿರ ಬದನೆ ಅವನ್ನತ ಬದನೆ ವದನೆ ಹೋಗಂಡ ಕವಿಕ್ಲು ಮತ್ತ ಮಸ್ತ್ ಪುಣ್ಣು ಇಲ್ಲಿ ಪುಗಾರ್ ಇರತ್ತ ಅಂಚೆ ನಿನ್ನ ಪುಗಾರ್ ನಿಮಗ ಪುಗಾರ್ನಿ ಅತಿ ಅಮ್ಮೇರೆ ಏನ್ ನೀತು ಪುಗಾರ್ ಇರತ್ತಿ ಇರೇನ್ ತುಂಬ ಮಾತಿರ್ಲಿ ಇಂಚು ಪುಗಾರ್ ಒಂದು ಇಟ್ಕೊಡು ಎಂಚ ಅತಿ ಬೊಕ ನಂದಿ ಸೃಷ್ಟಿ ಪಟ್ಟ ಇದು ಪುರ್ಲುಂದು ಅಯ್ಯೋ ಇತ್ತದು ಒಳ್ಳೆಗೆ ನಾನೇ ಅಲ್ಪುನು ಸೂರ್ಯ ಅಂಗು ದಿನ ಮರದ ಲೆಕ್ಕ ಅವು ಬಲ್ಪುಗಿತ್ತನ ಸೂರ್ಯ ಬೇತೇನೆ ಬಯ್ಯ ನಾನಾಗ ಬೇತೇನೆ ಅಂಚ ಬುಡಿನು ಅಂಚ ಓ ದೇವರೇ ಓ ನಿನ್ನ ಕಣ್ಣು ತುಲ ನಿನ್ನ ಮೂಕು ತುಲ ನಿನ್ನ ಬಾಯಿ ತುಲ ನೀ ಸತ್ಯ ಮಾಡೋಡ ಈ ನಿನ್ನ ಅಪ್ಪೆಲೆ ಕೋಣಿ ಅಪ್ಪೆಲೆಕ್ಕನಿ ಅಂದ ಆವಡಿ ಯಾನ್ ತೂತಿಜ್ಜತೆ ಅಪ್ಪೆಲೆ ಆಂಡ ಬುದ್ಧಿವಂತಿಗೆ ಅವರುಂಡತ್ತ ಅವು ಎನ್ನ ಲೆಕ್ಕ ಬುದ್ಧಿ ಅವ ಇಲ್ಲಕ್ಕನೆ ಬರುಡತಿ ಅಂಬಿರತಿ ಇನ್ನ ಮಗಳತಿ ಅಂದ ಮಗ ಇನ್ನೊಂದು ಸೂನಾಗ ಬಾರಿ ಕೊಂಡಾಟ ಬಾರಿ ಕೊಂಡಾಟ ಆಟ ಎಂಕಲಂಚೆ ನೆನ್ನ ಅಂಬಿರ ತೂನಾಗ ಬಾರಿ ಖುಷಿ ಆಪಿನಿ ಈ ನನ್ನ ದುಂಬು ಮುನಿ ದುಂಬದ ಭಾವಚಿತ್ರ ನಿತ್ತುದುಂಡ ಈ ತೂತು ಅಂಡ ದಿಕ್ಕು ಗುರ್ತೋಡಿ ದಿಕ್ಕು ಅಂತ ಬಟ್ ಅಂಚೆತ್ತರಿರು ಆ ಜವಾನಾದಿಗಳು ಎಂಚೆ ಇತ್ತೆ ಅದು ಆತೆ ಕಾಂಗರ ಆತಿದಿಲ್ಲ ಒಂದು ತೌತದ ಲೆಕ್ಕ ಅದಕ್ಕೊಬ್ಬರು ಇಂಚಿನ ಪೂರ ವ್ಯವಹಾರ ಇತ್ತು ಇರಲ್ಲ ವ್ಯವಹಾರದಲ್ಲ ಜನಂಗಡ್ದಂತೆ ಅಂದೆ ಇರಿಂದಿ ಇದು ಏನ್ ಬರ್ತದಲ್ಲ ಅಂಗಡಿದ ವ್ಯವಹಾರನೇ ಅಂಡ್ ಇದು ಇರ್ಲೆತ್ತರಿ ಯಾರು ಬರ್ತೇನೋ ನೀವು ಕುछ ವಿಷಯ ಮಾತೆಲ್ಲ ಇರ್ತೇನೆ ಅಂಡ್ರಂಡ ನಮ್ಮ ಉಪವನ
ಸಂಪರ್ಕ
ಮರ ಅದಕ್ಕೆ ಆಧಾರ ಪಂಡೆ ಇಚ್ಚಾಂಡ ಈತ ಸಂಬಂಧ ಅಂಡೈಕ್ ಅತ್ತಿತ್ತೆ ಅಲ್ಲಿ ಇಮಿಕ ತುಲಿಗಿ ನಮ್ಮ ಕೇದುಟ್ಟು ಅಲ್ಲಿ ಒಂದು ಹಂಸ ಕೇದುಕ್ಕುದಯ ಹಂಸ ಬಾಡಿಯ ಶುರುವಂತ ಇತ ಮಾರ್ಗೋಡು ಮಾತಾಂಡ ಅಡ್ಡಗಡಪ್ಪನ ಜಾಗದಂಡ ಹಂಸ ಬೋರ್ಡ್ ಕೇದುಕ್ಕುದಯ ಹಂಸ ಅಯ್ಯೋ ಅವತ್ತಿ ಹಂಸ ಹಂಸ ಪಕ್ಕಿ ಹಂಸ ಹಾ ಕೇಳು ತುಲೆ ಬುಲಿಪುನ ಪಾಪ ತಾತೆ ಬತ್ತೊಂದುಂಡವು ಅವು ಬುಕ್ಕೊಂಜಿ ಒಟ್ಟಿಗೆ ಇತ್ತನೆ ಹಾ ಅವಿ ಅವು ಬುಲಿಪುನ ಹೋಗಿ ಗೊತ್ತಾಡಿರೆ ಪೊಣ್ಣ ಹಂಸ ಅವು ಸತ್ಯ ಸತ್ಯ ಅವು ಪೊಣ್ಣ ಹಂಸ ಅಂದಿ ಅವು ಬತ್ತೊಂದುಂಡು ಅವು ದಾಯಿ ಬುಲಿಪುನು ಈಗ ಗೊತ್ತಾಗ್ತದೆ ಆಯ್ತಾ ಒಟ್ಟಿಗೆ ಪುನಃ ಬರೀತಾ ಆನ್ ಹಂಸ ಇಜ್ಜಿ ಐತೆ ಬರೀತು ಬೋರ್ಡ್ ಒಂದು ಬನ್ಪಿನಿ ಒಟ್ಟು ಒಂದು ಇಚ್ಚಿನ ಬುಲಿಪುನು ಅವು ಪೂರ ತೂಯೇನೆ ಅವು ತೂನಾಗಿಕ್ಕೆ ಬೇಜಾರಾಪು ನಮ್ಮೇರೆ ತೂ ಏಪರ್ ಪುಂಡದ ಜೋಡಿ ಬೋಡಿ ಅತ್ತಿ ಜೋತೆ ಬೋಡಿ ಜೋತೆ ಇಚ್ಚಿನಾಂಡ ಆವಂದ ಅಂದು ಅಂಚೆ ಅಮ್ಮೇರೆ ಅವು ಪೂರ ಇಪ್ಪಡು ಇಂಜದಾಯ ಐತೆ ಜೋಡುನೆ ತುಲಗೆ ಜೋಡು ಒಂಜೆ ಇತ್ತು ನೇರೆಗಳ ಬೋಡ ಎಲ್ಲ ಪಾಡಿಚೆ ಒಂಜಿ ಜೊತೆ ಇಪ್ಪಡಿಗೆ ಪಾಡದ ಬೋಡ ಮರలేదు ಬರ್ತಾರೆ ಒಂಜಿ ಜೊತೆ ಇತ್ತು ಡೇಟ್ ಬರ್ಲು ಆಯ್ತು ಏಪದ ಬೆಲೆ ದಿಕ್ಕುನು ಅದ ಜೊತೆ ಇತ್ತದ ಜೊತೆ ಇತ್ತಂಡ ರಡ್ಡು ಕಣ್ಣಿತ್ತದ ರಡ್ಡು ಕೆಪಿ ಸರಿ ಇತ್ತದ ರಡ್ಡು ಕೈ ರಡ್ಡು ಕಾಲು ನರಮ್ಮನೆಗೆ ದೇವರೇ ಸುರೂಕೆ ಮತ್ತೆ ರಡ್ಡು ಪ್ರಪಂಚ ಮಂಡ ತುಂದೋಮಯ ಅತ್ತೆ ರಾತ್ರಿ ಪಗಿಲು ಅಂದೆ ಎತ್ತರ ತಗ್ಗು ಅಂದೆ ಉದ್ದ ತೋರ ಸಪುರ ಗಾಳಿ ಇಂಚನಿ ಬಿತ್ತಿನ ತೂ ಕಪ್ಪು ಬಲ್ತು ಕಪ್ಪು ಬೊಲ್ದು ಕಪ್ಪುಲ ಬೊಲ್ದು ಬೊಲ್ದುಲ ಉಂಡು ಒಂದೊಂದಿನ ಮನೆದ ಉಂಡು ಆಮೇಲೆ ಅವು ಇಪ್ಪಡೆ ನೀ ಒಂದು ದಾದಗತ್ತಿಲ್ಲಿ ಇದು ಎನ್ನ ಕೈ ಅವು ಉಂಟು ಅವತ್ತೊಂದು ಅವು ಮಾಲೆ ಅವತ್ತು ಅವು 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 ಅವ ಏನು ಆಹಾರ ಆಹಾರ ಏನಿರ್ತದೆ ಇದು ಕೂಡ ಒಂದ್ರೆ ಬಾಲೆಗೆ ಉಪಾಯ ಜಾಗಿ ಪುಡ್ತುವಾರ್ಲ ತುಜಿ ಪುಡಿ ಪುಳ್ಳೆಜ್ಜಾರು ಉಳಿದುಕೊಂಡು ಈಗ ಕೈಗೆ ಹೋಗಿ ಅವತ್ತಿ ಅವ ಆರ ಆರು ಮೇರ ಆರು ಎಪ್ರಿ ಕಂಡೀಷನ್ ಆರತ್ತಿ ಆರತ್ತಿ ಆರಿತ್ತ ಓ ಎಕ್ಕಾರು ರಾಜೇಂದ್ರ ಛೇ ಅರ್ಬೇಲ್ ಆರತ್ತಿ ಮಿತಿ ಅವು ಓ ದೇವದಾಸೇರ ಐಶ್ವರ ಮಂಗಲ ಛೇ ಅಯ್ಯೋ ಏನೇನು ಪೂರ ಬಂದ್ಪೇರು ನೀ ಮುರಾನಿ ಊರಿ ಬೈತ ಯಾವ ಬೈದಿಯೇ ಶಕ್ತಿ ಹೆಂಗ್ ಗೊತ್ತು ಬೈದಿಯೇ ಅವಚ್ಚಿ ಇರ್ಲೆತ್ತೋ ಬೈದಿರಿಲ್ಲ ನನಗೆ ಓ ನಿನ್ನ ಕಣ್ಣಿದ್ದ ಅದೇ ಗೊತ್ತುಲ್ಲ ಏರು ಬಾರಿ ಪೊರ್ಲಿಲ್ಲ ತೂಯಾರೆ ನಿಜ ಬಾರಿ ಪೊರ್ಲಿಲ್ಲ ದಾನೆ ಮಗ ಪಿಂಟಾವ ಅದು ಆಯ್ ಬಾರಿ ಪೊರ್ಲಿಲ್ಲ ಆಯೆ ಬರಲು ನೀ ಲತ್ತಂಡೆ ಬಲಿಕೊಂಡೆ ಬಾರಿ ಪೊರ್ಲಿಲ್ಲ ಆಯೆ ಬರಲಿ ಪಡಿ ಸೀರೆ ಗುತ್ತು ಪಣ ಕೊಡ್ತಾನೆ ಓ ದೇವರೇ ನೀ ಅಂತೂತೇನಿ ಇವತ್ತು ಆಯ್ತದೆ ನಮ್ಮ ತುತ್ತು ಇದೇ ಆಯ್ತಿನಿಯಾ ಮುಖವೇ ಪರತ್ತು ತುತ್ತುಂಬರೋಡು ಭಾರತ ತುತ್ತು ಓಡಿದು ಓಡಿಗಿ ಅವು ಮದಿಮೆಗೆ ದಲಾಲ್ ಎಂಟೆ ಲೇಸುದು ಬೋಣಗ ಕಾಡ್ನೋ ಮನೆ ಇದು ಈರನ್ನೇ ಮಗಳತೆ ಮಾಡ್ತೀನಿ ಹೊಡಿ ಹೊಡಿ ಹಾಕ್ಲು ಗೊತ್ತ ಆಮೇಲೆ ಅವು ಜನ ಏರು ಜನ ಏರು ಜನ ಆನ್ ಆನ ಅವ್ರ ಇಪ್ಪಡು ಎಂಗೆ ಏತಾಳು ಪ್ರಾಯ ಇನ್ನಲೆ ಕೊಡೆ ತಾವು ಎನ್ನೆಲ್ಲ ಕೂಡ 18 ವರ್ಷ ಕಾಲಿಟ್ಟಂತ ಹೋಯ್ತು 18 ಮಾಡವರೈತಿ ಎನ್ನ ಅಮ್ಮಿನ ಪ್ರಾಯ ಹೋಗಿ ನಮಗೆ ಗೊತ್ತಾಯ್ತು ಏನು 14 ಇದೆ ಹಾ ಅವು ಇಪ್ಪಡಿ ಪ್ರಾಯ ಕರೀಬೇಕದ ಅದು ವ್ಯವಸ್ಥೆ ಎಲ್ಲ ಇತ್ತು ವ್ಯವಸ್ಥೆ ಇಲ್ಲ ಬಜ್ಜಿ ನಿಕ್ಕಿಂದು ಅಬಲಂತೆ ಇರ್ತಾವಡ ನಾನು ಅಂಚಿತ್ತು ಪ್ರಾಯ ಬೊಕ್ಕ ಪ್ರಾಯ ಈಗ ಚಾತ ಉಂಗಿಲ್ಲ ಒಂದು ಪ್ರಾಯ ಈಗ ಬೇತ ಉಂಗಿಲ್ಲ ಅವಡ ಇಲ್ಲದ ಅಲ್ಲ ಮತ್ತೆ 320 ಅಂದ ಅಗಲ ಮದಿ ಮ್ಯಾನ್ ಅದು ಗೊತ್ತು ಜೈಲಿಗೆ ಒಂದು ಕೊಡಸು ಗೊತ್ತು ಬೈತಾರೆ ಇದೇಗೆ ಗೊತ್ತು ಅಂದು ಬಗೈತೆ ಅಗಲ ಮದಿ ಮ್ಯಾನ್ ಅಗಲೆಲ್ಲ ಈಗ ನಿಕ್ಕುವ ಇತ್ತೆ ಜಾತ ವ್ಯವಸ್ಥೆ ಇದೆಯಾ ಬರ್ತೀನಿ ಇದಲ್ಲ ನಮ್ಮ ಜಾತ್ರೆ 7 ದಿನ ಜಾತ್ರೆ ಅಲ್ಲ ಎಮ್ಮೆನನಿ ರಥೋತ್ಸವ ಅವಡೆ ಎಂಗಿ ಕಟ್ನಿ ಸುತ್ತು ಬಣ್ಣಾನೆ ಗೊತ್ತಾತ ಈ ಓಳು ಸುತ್ತು ಬರ್ತಲ್ಲ ಒಣಸಿಗಿಲ್ಲ ಅಡಿಗೆ ಬರ್ಪ ಈ ಈತ್ ಬಾಜನ ಅಂದ ಪಂದನಗನೆ ಅಂದ ಜಾತ್ರೆ ಬಡಾಯರ ಶುರುವಾತ ಅಲ್ಲ ಅಲ್ಲ ಬೇತಿ ಈತ ಬುರ ಮತ್ತ ಇತ್ತ ಅಂದ ಜಾತ್ರೆಗೆ ಅದೇ ಮದಿಮೆದ ಪ್ರಾಯ ಅನ್ನತ್ತ ಮದ್ಮೆ ಈರಿಗೆ ನಿಕ್ಕ ಈತ್ ಬೇಗ ಮದ್ಮೆ ಪುರಿ ಈತ್ ಬೇಗ ಈಗ ಕಾಲ ನಿತ್ಯ ಮಗ ಬೇಗ ಮದ್ಮೆನಾ ಮನೆ ಚಂಬತ್ ನಿಮ್ ಕಂದ ಜಾಂಡ್ ಜಾನ್ಲ ಅವೇ ಯೋಚನೆ ಇಲ್ಲ ಆಂಡ ಈ ಆನ ಮಂಡ ಕೂಡ ಆಯಾ ಹೊತ್ತು ನೊಚ್ಚ ಆನಿಯರೆ ಆನೆ ಮದ್ಮೆನಾ ಏನ ಮದ್ಮೆಗೆ ಒಬ್ಬೆ ಹತ್ತಿರ ಜಾಗೃತೆ ನಮ್ಮ ಒಂದು 10 ಸಂವತ್ಸರ ನಾಟ ಒಬ್ಬವನತ್ತಿ ಮದಿಮ್ಮೆ ಒಣಸತ್ತೆ ಖರ್ಚು ದಿಂಜಾರಕ್ಕೆ ಕಡಿಮೆ ಖರ್ಚಿಡವು ಮಾತ ಈಗ ಓಲೆ ಕೊರದು ನಾನು ಐನವ
ಏನ ತೊಲಿತ್ತದೆ ಓ ತೊಲಿತ್ತದೆ ಇವಾಗ ಇದು ಕೊಡ್ತು ಬಲಿ ಹತ್ರ ఏంటి ఈసారి దాదా ఉడుతుందా ఆయన కేడులే నమా దాట మంది మే పండుగ దాట సురువా పట్టి ఉతుంది వంచావు ఆయన కేంట నమ్మ పండి వేయుతుంది అవు ఉందా ಆಟಲ ಆಟ ಅಪ್ಲಾದಿಗೆ 65 70 ನಮಾದಿಗೆ 40 45 ಕೇರಿಗೆ ದೇವಸ್ಥಾನ ಗಂಡ 30 35 ఒక వనసు కొట్లే ఒక దాటి అయితే ఈ చదల్ ఈ తెవాని పాతే తరపు కోనక దాయి పాతరనే వస్తున్నారు లేత అయి ఉండు జెత దేత అయి బకి దాదకొనోడు పేరు కొనపే పేరు ಒಂಜಿ ತಮ್ಮಿಗೆ పేరు ಬತ್ತವಪ್ಪೆ ಚೆಂಬುಡು ಒಂಜಿ ಚೆಂಬು ಒಂಜಿ ಚೆಂಬು ಅಯ್ಯಾನಿ ನಷ್ಟಪ್ಲವ್ ಓಕೆ ಇದೆಲ್ಲ ಒಂಜಿ ಚೆಂಬು ಪೇರೆ ಅವನು ಪೇರೆ ಒಂಜಿ ಚೆಂಬು ಯಾರೆ ಪೇರೆ ಪಣೀತ ಅಯ್ಯ ಒಂಜಿ ಮುಕ್ಕಾಲು ಚೆಂಬು ನೀರೇ ಚೆಂಬುಡು ಬರ್ತ್ಯಾನ ಇದು ಮಂಡ್ಯ ಅವನ್ಯಾ ಮುಕ್ಕ ಬಕ್ಕ ಬಚ್ಚಿರು ಬರ್ದು ಐನ್ ಕೈಲಿ ಬರೋದು ಐನ್ ಕೈಲಿ ಎಂದಿನ ಬ್ರಹ್ಮಗಳ ಸೋಗು ನಾಗಮಂಡಲ ನೋಡ್ಕೊಂಡ ಅದ ಐನ್ ಕೈಲಿ ಐನ್ ಕೈಲಿಂದ ಒಂಜೊಂಜಿ ಪರ್ದದೆ ಹೌಲಾ ಅವು ಬಿತ್ತದ ಬಾದನ ಪರ್ದಾವು ಅವೆಂಚಲ ಅಂಗಡ್ಡು ಹೋಗುಚಿ ಬಚ್ಚಿರೆ ಐನ್ ಕಟ್ಟಿ ಬಚ್ಚಿರೆ ಅದು ಐ ಈ ಎಂಚಿನ ಮೇಮೋ ಹೋಗುಣ ಅದ ಐ ಕೊರೆಯರ ತೋಜಾರ ನಮ್ಮ ಈ ತುಂಡು ಬರ್ಚಿ ಈ ಗುಂಡ ಪೂರ ತೋಜಾವ ಈ ತುಂಡು ಐ ತುಂಬು ಯಾಡ ಅವು ಬರ್ಚಿ ನಮ್ಮಟ ಎತ್ತುಂದು ನಂದ ಜೂದು ಈ ಒಂಜೊಂಜಿಗೆ ಸೂಡಿ ಇಟ್ಟು ಒಂಜೊಂಜಿ ಬಚ್ಚಿರೆ ಅಮ್ಮೆರೆ ಒಂಜೊಂಜಿ ಸೂಡಿ ಒಂಜೊಂಜಿ ಗೆತ್ತುಂಡ ಆ ಗೆತ್ತುಂಡ ಅಂಗಡಿ ಬರ್ಬೇಕ ಆಯ್ ಗೊತ್ತಾ ಆಯ್ ಲೆಕ್ಕ ಮತ ಗುರ್ಸೋತುಂಡ ಆಯ್ ಕಟ್ಟ ಬಿಚ್ಚಾವು ಸುಣ್ಣ ಮಾಡಿ ಅಂಚಲಿ ಪನ ಮಾಡ್ತೀನಿ ಒಕ್ಕ ಬೋಡೆ ಪಿನೆ ಪೂರ ಅದೊಂದು ಸುಣ್ಣ ಸುಣ್ಣ ಅಂಗಡಿ ದೇವ್ದೆ ಪೋಚಿ ಒಕ್ಕ ಓಲ್ ಪೆನ್ನ ಅಂಗಡಿ ಉಂಡತ ಆ ಅಂಗಡಿ ತೀರಾ ಉಚಿರೆ ಅವು ಮುರಡಿ ಮೈಯರ್ನ ಇಲ್ಲೋಕೆಲ್ಲ ಹೋಯ್ನಲ್ಲ ಬೋಡೆ ಇಡುವರು ಬೋಡೆ ಸುಣ್ಣ ರೈಟ್ ಅವೇನ ಕೊಣಕ್ಕೆ ಐನಿಗೆ ಗೊತ್ತಾ ಬಂದತ್ತ ಆಯ್ ಬಕ್ಕ ಏನನ್ನ ಕಿನ್ಬುರ ತೋಜಾದ ಆಯ್ ನಮ್ಮ ಮನಸ್ಸಿನ ಗೆಂದುವೆ ಹೆಚ್ಚು ಕಮ್ಮಿ ಅಂತ ಹೆಚ್ಚಾಂಡಮಲ್ಲಿ ಕಮ್ಮಿ ಆಗಿ ಹೆಚ್ಚಾಂಡಮಲ್ಲಿ ಮಲ್ಲಿ ಅದ ನಾನು ಹೆಚ್ಚು ಕಮ್ಮಿ ಆನೆ ಹೀರು ಮರಡು ಅಕ್ಕ ಒಬ್ಬ ಬರ್ಬರತ್ತೀನಿ ಕೋಡಾ ಬೀರಿ ಬಂದೊಂದು ಒಬ್ಬ ఆయన్ని మేలుకు బుర్లేక తులా ఎనడగా తెల్లగా తెది ఏళ్ళ బుర్ర దయవంట బంగాపున ఇంకొక ಅಂಬಲ್ ಬೋಂಡ ಸಾಧಾರಣ ಆ ಜವಾನೇರ್ಲ ಮೇಲೆ ಬೂರು ಈ ಸರ್ತಿ ನಾನು ಕೊಂಚ ಕಚ್ಚಿ ಕಮ್ಮಿಡ ಈಗ ಮನಿ ಪಜ್ಜಿ ಮದಿಮ್ಮೆಗೆ ಬೈ ಅಮ್ಮೆ ಬಂಡಿ ಲೆಕ್ಕನೆ ಮಿತ್ ಬರ್ತೇನೆ ದಾದ ಅನ್ಕೊಳುತ್ತೆ ಒಂದೇಂಚಿನ ರಂಗಮಾಲಿಗೆ ಬತ್ತೆ ಆಯ್ ಓಲಿ ಅಂತ ನಾನು ನೋಡುತ್ತ ನೀವು ಓಲ್ ಒಣಸು ಅಂತ ಜೆತ್ತೋದೇನೆ ಏನು ಮತ್ತು ಒಣಸು ಮತ್ತೆ ಒಣಸು ನಿದ್ರೆ ಮಾಡು ಬದವು ನೋಡುದೆ ಭದ್ರೆಯು ಸದಾಗದ ತಿರುಬಳಿಯ ಹೊದ್ದದೆ ನಿರುಗಿಸುವುದನು ಎಂತ ಸುಂದರ ಇವನು ಎಂದಿವನು ಹೊಂದುವೆನು
ಬತ್ತದಾಂತನೇ ಬರ್ತೇನೆ ನಿಮಗೆ ತೋಡ್ ಪಡೆದು ಪಾವತ ಬಂದಾಗ ಅಪ್ಪ ಜೈದೆ ಅಂತ ಜತ್ತಿನ ಮೇಲೆ ತೂನಗ ಅಯ್ಯೋ ದೇವರೇ ಏತು పొర్లుల్లి అంతప్ప ఆ మన్మతి పొర్లందులో ఒకడు బాతెర ఉంచి ఉండు ఆడ మన్మతి దాలతి ఆయన కలతది మీద కాలిని కట్టుడు ఆట పొర్లు తోజుదుల్ని లోకుడు బాతెర ఇచ్చిన పొన్నగి ఇచ్చిన ఆడ అది ఇచ్చిన ఆడ ఇచ్చిన పొన్ను పడ్డదు బ్రహ్మదేవిని సృష్టిమతి పెరిగి అక్కడ ఇంకోస్కర వావి మీరు సృష్టిమతి పర్లయావి ఇవే ఇంత సరి జోడి ఆపేనా ಪಟ್ಟದಿ ನಿಮ್ಮೆ ನಿನ್ನನು ಆತೆ ಎತ್ತಂದಿ ಯಾ ಬತ್ತಿರಿ ದಾಯಿಗೆ ಮೀನ ಪಾತೆರ ಪೈರೆ ಪಾತೆರ ದಾದೊಂಡು ಫೋನಿ ಮೇನಿಯಾನಿ ಎಬ್ಬಿಸಲು ಕೋಪಿಬಲೋದ ತಪ್ಪಿಕೊಳ್ಳಿ ಏನಹದೋ ತಪ್ಪಿಕೊಳ್ಳಿ ಏನಹದೋ ಇವ ಕೋಪಿಬಲು ಅವನೇನಹದೋ ನಿದ್ರೆ ಬತ್ತಿನ ಲೆಕ್ಕ ಸುಲಭ ಆಡ ಒಂಜಿ ಬೇಲುಂಡ ಇಟ್ಲ ಈ ನಿದ್ರೆ ಬತ್ತಿನ ಕೆಲವು ಜನಕ್ಕೆ ಒಂಜಿ ಅಭ್ಯಾಸ ಇಪ್ಪುಂಡು ಲಕ್ಕಿ ಬಿಟ್ಟಿ ಬರೀ ಏರುಲ್ಲೇರ ಅಂಚಿಂಚೆ ತೂಯರಿಜಿ ಪಟ್ಟು ಜುಟಿ ಬಿಡ್ತೀನಿ ಅಂದಪ್ಪ ಆಯ್ತು ಒಂಜಿ ಸುಲಭ ಬೇಲೆ ಉಂಡು ಮನೆ ಉಂಡತೆ ಅವೇನು ಕೊನೋಡು ಆಯ್ ಲಕ್ಕದ ಜಾಕಿರ ಬಂದಾಗ ಮನೆ ತೋಜಾವ ఆయన ಕೈಗಳ ಬೆಟ್ಟಾಬಿಟ್ಟು ಮನೆಗೆ ಹೋಗ್ಬಿಡು ಈ ಕೈ ತಾಗಂತೆ ಅಂಚಾಡಿ ನಿದ್ರೆ ಬೈದ್ರೆ ಬತ್ತಿನ ಗೊತ್ತಾಡು ನಿದ್ರೆ ಬತ್ತಿಲೆಕ್ಕ ನಾಟಕ ಮಲ್ಪಿರುತ್ತ ಅಯ್ಯೋ ದೇವೇರೆ ಹೊರವರ ಎಂಕೆ ಎಕ್ಕೆಲಕ್ಕೆ ರಾಬುಜಿ ಅಂತಪ್ಪ ನಾನು ಮಲ್ಪಲಕ್ಕೆ ಇಜ್ಜಿ ಆಂಡಲ ಇವೆ ಲಕ್ಕಾಂಡ ಆತಿಯತ್ತೆ
ಇವೇನ ತೂನಗ ರಾದ ಬತ್ತೋಡು ಅತಿ ಮಿನುಟು ಬಾತಿರುಡು ಆಸೆ ತೋಜಿ ಬೇರೆ ಆಗತ್ತ ಹಾಯ್ ಬಿಡಿ ಭಾಷೆನೇ ಬರ್ಬಿಡಿ ಅಂತ ಏತು ಬಂದಲ್ಲ ಆತೆ ಈ ಪುರ್ತುಡೆ ಇಚ್ಚಿನ ಬೇರೆ ಮಲ್ಕೊಡ ಆ ಮನ್ಮತೆ ಐನು ಬಾಣ ಉಂಟು ಐನು ಬಾಣ ಪಂಚಶರ ಐಟುದಿ ರಟ್ಟು ಪುಡಿ ನಾನು ಅಂದಪ್ಪ ನಾಟಂಡೆ మనసులు దాదాదను ఆశను పూర్వోద్భవ అవును ఎంచిన ఆశనే ఇప్పడు ఆయన పని రాకుండా ఆంట ఆయన కోక బర్పుండు అబాయిర మళ్ళీ ఆయాద లెక్కది ఎన్న ఉట్టుకు బాధ్యుడు నన్ను యాన్ దాదా మల్పుడు నీ మున్పని చేస్తుంది ఇచ్చా మూడు చెప్పి రాకుండా మూడు చెప్పులే ఆయన లెక్క మోన అంచిಗೆ అంచిಗೆ పోండా ఎందుకు తూయిందంట యా పొక్కడి తెత్తినిందా పూజ ಮುಲ್ಪೈ ಇದ್ದ ಮುಲ್ಪಾಡ ತಂದೇರಿ ಆಯ್ತು ಬೆಟ್ಟಿ ಬಟ್ಟಿಗೆ ಪೈನ ಮೂಲ ತೂಪಿ ಪಾತಿರ್ವೆ ಪೂರ ಅಂದಿ ಎತ್ತೋಲೆ ಇತ್ತಳು ಆಯ್ತು ಮುಂದೆ ಎಲ್ಲ ಕೆಕ್ಕಿಲ್ದು ಯೋಚಿಸಿ ತನ್ನ ಮುತ್ತಿನ ಮಾಲೆಗಳು ತೆಗೆದಿರಿಸಿ ತನ್ನ ಮುತ್ತಿನ ಮಾಲೆಗಳು ತೆಗೆದಿರಿಸಿ ಮುತ್ತಿನ ಮಾಲೆಗಳ ತೆಗೆದಿರಿಸಿ ಆಯ್ತು ಈ ಬೆಟ್ಟಿಗೆ ಬಾತಿರ್ಬಾವಿ ಅಂತ ತೂಗ ಮಾಲೆಗಳ ತೆಗೆದಿರಿಸಿ ನೃಪತಿಯ ಕಾಲದಲ್ಲಿ ಮಲಗಿ ನಿದ್ರಿಸಲ చెప్పర వ్యవస్థ మల్తేనే జెత్తు దిచ్చినంచిన ఇంక వరాలే ఎచ్చరిక లక్కదు తూపేనే ಮಂಚುಡಿ ಇತ್ತಿನಂಚಿನ ಹಂಸದ ಚಿತ್ತಾರ ಐಕ್ಯ ತಿಕ್ಕಾಯಿನಂಚಿನ ಮುತ್ತದ ಹಾರಡು ಒಂಜೊಂದೇ ಮುತ್ತಲು ದಿಂಗದು ಹಾರಡೇ ದಿಂಗದು ಮುಂದ ನಾದ ವಿಚಿತ್ರ ಎನ್ನ ಕಣ್ಣಿನ ನಮ್ಮಂದಿನಂಚಿನ ಸ್ಥಿತಿ ಇಂಚ ದಾಯಿಗಾಣ ಏನ ಒತ್ತಿ ಜೆತ್ತಿದ ಹೋಲು ಲಕ್ಕನ ಒಟ್ಟ ಕುಲ್ಲು ನವೇ ಓಡು ಅರಿದರನೆ ಎಚ್ಚೆತ್ತು ತರುಣಿಯೋ ಅರಿದರನೆ ಎಚ್ಚೆತ್ತು ತರುಣಿಯೋ ಜನಪದಿಯೋ ಜನಪದಿಯ ನೆಲಗಿ ಪರಿಚಯಿಸಿ ಲೆಪ್ಪಡೊಂದಂಚೆ ಲೆಪ್ಪಲಿ ಅಲ್ಲ ಕನ್ನಡದ ಶುರು ಮತ್ತಂಡೆ ಓ ನಳಿನಾಕ್ಷಿ ಅಮಸರದ ಆಲಜ್ಜಿ ಎನ್ನ ಲೆಪ್ಪುಗೂ ಹೋಗ್ಕೊಂಡು ಯಾವ ಕೊಂಚ ದೂರನೇ ಉಂಟು ಲೆತ್ತಿನತೆ ಕೈತಲು ಬಲ ಒಂದು ಲೆತ್ತಿನತ್ತು ನಿನ್ನನು ಲೆತ್ತಿನ ಆತಿ ದೂರ ಉಂಟುಡೆ ಓ ಅವಳು ಉಂಟಲ್ಲ ಯಾವ ಯಾರು ದೂರ ಉಂಟುಡೆ ಈಗ ಆಪು ನಟ ಯಾರು ದೂರ ಉಂಟು ಯಾನು ಪಂಜನಿಗೆ ಕೇನಾತು ದೂರ ಅಂತ ಹೇಳಿ ಯಾವ ಅಂದೆ ಅಲ್ಪ ಉಂಟು ಅವಳೇ ಉಂಟು ಅವಳು ಬರೆನಾಗ ನೆಲ ಗಟ್ಟಿದ್ರೆ ಇಜಿಂದ ಒಂಜ ನೆಲ ಕರೆದು ಇಜಿನ ಮೊಲ್ಲ ಕಾರು ತರೆವು ಗಟ್ಟಿ ಉಂಟಾವೆ ನೀನ ನಿನಮಟ್ಟ ಎಲ್ಲ ತೂತಿನ ಈ ಏರು ಒಂತು ಬತ್ತ ಯಾರು ಕೆತ್ತಿರಡೆ ಬರಡುಂದಾಂಡ ಕಾರಣದಾಡೆ ಅಯ್ಯ ಇದೊಂದು ಶಕ್ತಿಯನ್ನ ಇದೊಂದು ಶಕ್ತಿಯನ್ನ ಸತ್ಯವನ ಹಿತದಿ ನಿದ್ರಿಸುವುದಿಲ್ಲ
ಮತಿ ಸೂರ್ಯದುದಯ್ಯ ನಿನ್ನ ಮತಿ ಸೂರ್ಯದುದಯ್ಯ ನೀ ನನಗೆ ಪದಿಯಾಗಿ ಸುಖಿಸು ಜೀಯ ಇದು ಯಾರು ಏನು ಪಡೆದು ಗೊತ್ತಾಯ್ತು ನಿಮ್ಗೆ ತೂತು ಜಿಬ್ಬ ಎಂತ ಗೊತ್ತಾಪಿನ ತೋಯ್ಗ್ಯಾರಿ ಓಲ್ತೀನಿ ಹಾ ಅವು ಮಲ್ಲೈಚಿ ಅನ್ನೋದು ಇಲ್ಲಿ ಏನು ಇದು ಇರು ಓಲ್ಲಾರು ನಾನು ಓಲುಲ್ಲೆ ನಾನು ಉಂಟಿನ ಅವಲೆ ಉಲ್ಲೆ ಓಲು ಮೂಲೆ ಮೂಲು ರಂಗಮಾಲದೆ ಅಂದಿ ಇಂದು ರಂಗಮಾಲತಿ ಅಂದಿ ಆ ಒಂದು ಶೆಟ್ರನಾತ ಅದು ಚಿತ್ರನೇ ಇಲ್ಲತಿ ಅಂದು ಅವು ಗೊತ್ತುಂಡತಿ ಅಂದು ಇದ್ರಲ್ಲಿ ತೂಮತ್ತೀನಿ ಏರು ಆರೆ ಆಲತಿ ಅಂದು నువ్వు మనసంచి ఆతుడు మనసు బడవాయనకు ఓలు ఎంచిన బండల ఎట్టే ఆపు అంది భారీ సోకದ మనసతి ఎట్టే మనసు అంది మనసు మనసతి నీరు ಗೊತ್ತುಂಡೆ ఇంకులు బలసునగల మోనే తూపినవత్ ఏది ఇంకల ఏత పాడు అవనే తూది ఇంకుల అవనే ఉనిపినవు విషయ అంది ಕೆಲವು మనసున ఓడి ఓడి తూపిని దాయకొత్తుందా వనసు మల్పునాయ వనసు బలసునార మోడే తుండ వల్లెత్తి బలసునకులు వనసు మల్పునాయన మోడే తుండందండ బలసులో ఇరేక వంద నెల కాపు జా ఓ అవ ఏసి అప్పుడు అంటే ఈ బలసునక అంచి ఇచ్చి తూపిని దాయకొత్తండి బలసున ఏట్ల బలసుందో పోడంత కాపునట్టు పంచి దింజినేది ఎచ్చి అయ్యచ్చా ఇంకలే గంట ఈరు మోననే తూతిచ్చారు ఈరు ఇరెనే తూవదిల్లారు అంద అవుతాయ కథని ಅವು ಬಳಸಿದ ಏರು ಏರು ಅಯ್ಯೋ ದೇವರೇ ಗೊತ್ತಾಯ್ತೈತಿ ನೋ ಅರೆ ಶೆಟ್ರೆ ಬರ್ತಿ ಮಗನು ಅದು ಗೊತ್ತುಂಟೆ ഞാൻ ഇനിമുട്ടല്ല ആർദാലിനോട് പന്തിരിയാണെങ്കിൽ ಅಂದೆ ಅರೆ ಬರ್ತಿ ಮಗನು ಉಳ್ಳಾರು ಉಪ್ಪಟ್ಟಿಟ್ಟೇನೆ ಎಂದು ಎಕ್ಕಡ ತಿಂಚ ಆಲು ಆಲು ಒಂದು ಗೊತ್ತಾಂಡಿ ಇಚ್ಚಿನಂದು ಓ ಯಾನೆಂತಿನವು ಆಲೂಗಡ್ಡೆ ಬತ್ತಿನ ಎಣ್ಣಿನ ಅಂಗಡಿ ಅಂದೆ ಓ ದೇವರೇ ನಮ್ಮ ಅವು ಎತ್ತ ಎನ್ನ ಅಮ್ಮೆ ರಾಣಿ ಬಂದೆ ಪುದರ ಅಂಚೆ ಪುಡ್ಚಿ ಅಂದು ಒಕ್ಕ ಅಂಚೆ ನಾಂಡ ಅಂಚೆ ಅಚ್ಚತ್ತವು ಒಕ್ಕ ಆರ್ನ ಮೂಖ್ಯದ ಮಗಳ ಆಲೋಲಿಕ್ಕೆ ಎಲ್ಲ ಅಲ್ಲ ಪುದರ್ ಅಂದ ಆರು ಆಲು ಆಲು ಒಂದು ಲಿಪ್ಪುಂಡು ಐಕ್ಯನ ಇದು ಬಳಸಿದ್ದೀನಿ ಏರು ಏರು ಅವು ಯಾನಿ ಯಾರು ಎಕ್ಕರವಾಗಲವನು ವಲಸಿನ ಈ ಹಿಡಿದೇ ಬತ್ತ ವಲಸಿಗಲೇ ಪರೆ ಬತ್ತಾನ ಬಳಸಿದಿನಾಲಿ ಏರಿ ಆರ್ನ ಮಗಳು ಏರಿ ಆರ್ನ ಮಗಳು ಯಾನೆ ಏನ ಯಾನೆ ಆಲೋಲಿಕ್ಕ ಈ ತೀಡೆ ಬತ್ತಿನಿದ ಕಾರಣ ಉಂಡು ಈಗ ನನ್ನ ಲಾಸಿಚ್ಚಿ ಇಂದು ಈಗ ಓ ಆಸ್ತಿ ಈಗ ಸಾಸು ಜಾ ಅವ ಇದು ನಡಿಡಿ ಬರ್ಪೇನಾ ಮುಖದಾಯಿ ಮದ್ಮೆ ಆಗ್ತಿಚ್ಚಿ ಇಂದು ಮದ್ವೆ ಆಗ್ತಿದ್ದೀನಿ ನಾನು ಇಡೀ ಬತ್ತಂದಾನ ಮದ್ವೆ ಹಾಕುಡ ಏನ್ ಕೊಂಚ ಮಲ್ಲ ಉಪಕಾರ ಮಲ್ಪರಿ ಆಣತು ಕೂಡ ಆ ನೀರಿಗೆ ಎಂಕ ಆಣ ತೂಪಡ ನಾನು ಬಡ್ಚಿ ವ್ಯವಸ್ಥೆ ಮಾಡ್ಕೊಡ ವ್ಯವಸ್ಥೆ ಬಡ್ಚಿ ಇದಕ್ಕೆ ಚಪ್ಪರದ ವ್ಯವಸ್ಥೆ ವನಸದ ವ್ಯವಸ್ಥೆ ಐತಪುರದಾಲ ವ್ಯವಸ್ಥೆ ಅಯ್ಯೋ ಆಯ್ಕೆ ಏತು ಜನ ಉಳ್ಳೇರು ಚಪ್ಪರ ಬಾಡ್ರೆ ಮನಸ್ಸು ಬಲಸೇರ ಪೂರ ಗಿಡ ನಾಡೊಂದು ಅಯ್ಯೋ ಅವು ಪೂರ ಬಡ್ಚಿ ಈರೊಂಚಿ ಅಲ್ಪ ಕುಲ್ಲು ನಾಂಡ್ ವ್ಯವಸ್ಥೆ ಪೂರ ಮಲ್ಪುರಕುಲ್ಲೆ ಅಂಚತ್ತಿ ಮದ್ಮಾಯ ಅದು ಕುಲ್ಲು ನಾಂಡ್ ಮದುಮಲು ಮದ್ಮಾಲಿ ಯಾನು ಈರೇನು ಮದ್ಮೆ ಬರವು ಕಲ್ಸಿನಾಲ್ ಮದ್ಮೆ ಉಂಟವು ಮದ್ಮೆ ದಾನೆ ಕಮಸ ಈ ಕಾಯಿಲೆ ಎಟ್ಟ ಬರವು ಕಲ್ತಿನಾಲ್ ಈ ಪಂಪಿನವು ಯಾನು ಸರಿಯಾದ ತಿಳಿಯೊಂದೆ ಮತ್ತೀ ಬೋಡು ನಮ್ಮ ಬಲ್ಪು ಬೇಲೆಡು ತಾನು ಎಂಚಿನ ಮಲ್ತೊಂದುಲ್ಲೆ ಪಂಪಿನವು ತಾನು ತೆರೆಯೋಡು ಅಂತ ನಿಕ್ಕಿಲ ಎಂಕ್ಲ ಪ್ರಾಯೋಗ ಸಮನ ಎನ್ನ ಸ್ಥಿತಿನು ತುಯನ ಒಟ್ಟಿಗೆ ಮದುವೆ ಬಂಡ ಒಂದು ಅಂಚಿನ ಸ್ಥಿತಿ ಎಂಕಿಜ್ಜಿ ಇನ್ನು ಅಮ್ಮೇರ್ ಬತ್ತಂಡ ಬೇತ ವಿಚಾರ ಎನ್ನವನ ಕೊಟ್ಟಿದವನು